ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ್ ಬಂದೇನೋ ಒಂದಲ್ಲ ಇನ್ನು ಫ್ರೈಡೇ ವ್ಲಾಗ್ನ ಮಲ್ತೊಂದುಲ್ಲ. ಇನ್ನು ಡೈಲಿ ವ್ಲಾಗ್ನ ಪಾಡರ ಇಜ್ಜಿದ ಪಂಡ ಸಮ್ ಹೆಲ್ತ್ ಇಶ್ಯೂಸ್ ಹಿಡ್ದು ಇನ್ನು ಡೈಲಿ ವ್ಲಾಗ್ನ ಮಲ್ತೊಂದಿಜ್ಜಿ ಬೊಕ್ಕ ಎಲ್ಲೆಡೆ ಬೊಕ್ಕ ಕಂಟಿನ್ಯೂಸ್ ಅದು ಡೈಲಿ ವ್ಲಾಗ್ನ ಅಪ್ಲೋಡ್ ಮಲ್ಪುವೆ. ಅಂಚನೆ ಇನಿ ಒಂಜಿ ಯೂಸ್ಫುಲ್ ಆಯಿನ ಅಂಚಿತ್ತಿನ ಕಂಟೆಂಟ್ ಪತ್ತೊಂದು ನಿಂದ್ರೋಡು ಬೈದೆ ದಾಯೆ ಪಂಡ ಪ್ರೀವಿಯಸ್ ವ್ಲಾಗ್ಡ್ ಯಾನೆನ್ನ ವರ್ಕ್ದ ಬಗ್ಗೆ ಪಂದಿತ್ತು. ಸುಮಾರು ಜನ ಇಂಕ್ ವರ್ಕ್ ಫ್ರಮ್ ಹೋಮ್ ಪಂಡಿನ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಒಂತ ಪನ್ಲೆ ಪಂದೆಂಕ್ ಮೆಸೇಜ್ ಮಲ್ತೊಂದುಲ್ಲಾರ. ಐಕೋಸ್ಕರ ನಿಗಲ್ನ ರಿಕ್ವೆಸ್ಟ್ದ ಮಿತ್ತ್ ಯಾನು ವ್ಲಾಗ್ನ ಮಲ್ತೊಂದುಲ್ಲೆ. ಬೊಕ್ಕ ಎರಿಕ್ ಈ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಅಥವಾ ಈ ಯಾನ್ ಪನ್ಪುನ ವರ್ಕ್ದ ಬಗ್ಗೆ ನಿಕ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿಂಡ ಅಥವಾ ಟ್ರಸ್ಟ್ ಇಜ್ಜಿಂಡ ಇತ್ತೇನೆ ಸ್ಕಿಪ್ ಮಲ್ತು ಬಿಡ್ಲೆ ವಿಡಿಯೋನ ತೂಪುನೇ ಬೊಡ್ಚಿ ಯಾನ್ ಇತ್ತನೇ ಪನ್ನೊಂದುಲ್ಲ. ದಯ ಪಂಡ ಯಾನ್ ವರ್ಕ್ದ ಬಗ್ಗೆ ದುಂಬು ಪಾಡ್ನೆ ಈಗ ಮಸ್ತ್ ಜನ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ದಾರು. ಇಂಕ ಗೊತ್ತುಂಡು ನಿಕ್ಲೆಗ್ ಅರ್ಧಂಬರ್ಧ ತೆರಿದು ನಿಕಲ್ ಆನ್ಸರ್ ಮಲ್ಪುವಾರು ಅಂಚನೆ ಕಮೆಂಟ್ ಮಲ್ಪುವಾರು. ದಾಸ್ತಿ ದಾದ ಫುಲ್ ಪಾತೆರ್ನ ಫುಲ್ ವ್ಲಾಗ್ಲ ತೂಪುಜಾರು, ಫುಲ್ ವಿಡಿಯೋನ ತೂಪುಜಾರು. ಬಟ್ ವಟ್ರಾಶಿ ಕಮೆಂಟ್ ಮಲ್ಪಾರು ನಿಕ್ಲೆಗ್ ಬಾಯಿ ಬತ್ತಿರ್ಲಿಕ್ಕ ಕಮೆಂಟ್ ಮಲ್ಪುವಾರು. ಬೊಕ್ಕ ನಿಕ್ಲೆಗ್ ಒಂಜಿ ಕಟೆಟ್ ಎಕ್ಸ್ಪೀರಿಯನ್ಸ್ ಆಂಡ್ ಪಂದ್ ಪೂರ ಕಂಪೆನಿಲ ಒಂಜೇ ಲೆಕ್ಕ ಇಪ್ಪುಜಿ ಐಕೋಸ್ಕರ ಪನ್ಪುನು. ಬಟ್ ಯಾನ್ ಪನ್ಪುನ ಉದ್ದೇಶದಾದ ಪಂಡ ಈ ಬೇಲೆ ಇಪ್ಪಂದು ಅಕ್ಲೆಗ್ ಸುಮಾರು ಜನ ಪಾಪ ಐಕೋಸ್ಕರ ಕಾತೊಂದಿಪ್ಪೇರು. ಅಕ್ಲೆಗ್ ಮಾತ್ರ ಈ ವಿಡಿಯೋ ನಾನು ಡೆಡಿಕೇಟ್ ಮಲ್ತೊಂದುಲ್ಲ. ಬೊಕ್ಕ ಇಂಚಿನ ಪಂಡ ಯಾನು ಇನ್ನ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಪನೋಡುಂದಾಂಡ ಯಾನು ಪ್ರೆಸೆಂಟ್ ಅದು ವರ್ಕ್ ಮಲ್ಪುನ ವ್ಯಾಕ್ಸನ್ ಪ್ರೈವೇಟ್ ಲಿಮಿಟೆಡ್ ಕಂಪೆನಿಡು ವರ್ಕ್ ಮಲ್ತೊಂದುಲ್ಲೆ. ಒಂದು ಬ್ರ್ಯಾಂಚ್ ಬತ್ತದು ಹುಬ್ಳಿಡ್ ಇಪ್ಪುನ. ನಿಗುಲು ಐನಾತ್ ಈ ವರ್ಕ್ಗ್ ಜಾಯಿನ್ ಆವೊಡುಂದಾಂಡ ನಿಗುಲು ಕುಡ್ಲದ ಬ್ರ್ಯಾಂಚ್ನು ಗೆತ್ತೊಂದುಲ್ಲೆ ಐನಾತ್. ದಾಯ ಪಂಡ ಕುಡ್ಲಡ್ ನಿಕುಲು ಗೆತ್ತೊಂಡ ನಿಕ್ಲೆಗ್ ಅವಳೇ ಇತ್ತಿದ್ದು ಪ್ರೆಸೆಂಟ್ ಅದು ವರ್ಕ್ ಮಲ್ತಂಡ ಜಾಸ್ತಿ ಲಾಭ ಆಪುಂಡು. ದಾಯಪಂಡ ಯಾನು ಹುಬ್ಳಿಡ್ ಬ್ರಾಂಚ್ ಗೆತ್ತವನ ಹಿಡ್ದು ಎಂಕ್ ಮುಲ್ತೂರ್ದು ಅಡೆಗ್ ಮಸ್ತ್ ಫೇರ್ ಆಪುಂಡು ಪಂಡ ದೂರ ಆಪುಂಡು. ಐಕೋಸ್ಕರ ಯಾನ್ ವರ್ಕ್ ಫ್ರಮ್ ಹೋಮ್ ಗೆತ್ತೊಂಡೆ. ಬೊಕ್ಕ ಪೋರ ಆಪುಜ ಐಕೋಸ್ಕರ ಯಾನ್ ವರ್ಕ್ ಫ್ರಮ್ ಹೋಮ್ ಗೆತ್ತೊಂಡೆ. ನಿಕುಲೆಗ್ ಸಾಧ್ಯ ಆಯ್ನಾತ್ ನಿಕುಲು ಕುಡ್ಲಾಡ ಬ್ರಾಂಚ್ ದೆತ್ತೊಂದು ಅವಳೇ ಪೋದು ಪ್ರೆಸೆಂಟ್ ಅದು ವರ್ಕ್ ಮಲ್ತಂಡ ಜಾಸ್ತಿ ಲಾಭ ಆಪುಂಡು. ಯಾನಿತ ವರ್ಕ್ ಫ್ರಮ್ ಹೋಮ್ ಮಲ್ತೊಂದುಲ್ಲದ ಎಂಕ್ ಯಾನ್ ಹೆಲ್ತ್ ಇಶ್ಯೂಸ್ ಹಿಡ್ದು ವರ್ಕೇ ಮಲ್ತೊಂದು ಇಜ್ಜಾಂಡ ರಡ್ಡು ವಾರಡ್ದು ಅಂಚಾದ್ ಇಂಕ್ ಮಸ್ತ್ ಲಾಸ್ ಅಂಡ್. ಬೊಕ್ಕ ವರ್ಕ್ ಫ್ರಮ್ ಹೋಮ್ ಇಲ್ಲಾಡೆ ಮಲ್ಪುನ ಹಿಡ್ದು ನಮಕ್ ಲಾಸ್ ಜಾಸ್ತಿ. ಅಲ್ಪನೆ ಇತ್ತದ ಪ್ರೆಸೆಂಟ್ ಅದು ವರ್ಕ್ ಮಲ್ತಂಡ ನಮ್ಮನ ಪ್ರೆಸೆಂಟ್ ಅಕ್ಲೆಗ್ ತೋಜುಂಡು ಐಕ ಅದು ಅಲ್ಪ ಜಾಸ್ತಿ ನಮಕ್ ಲಾಭ ಆಪುಂಡು. ಬೊಕ್ಕ ಪ್ರೆಸೆಂಟ್ ಇತ್ತದ ವರ್ಕ್ ಮಲ್ತಂಡ ಅಲ್ಪ ಮಸ್ತ್ ವರ್ಕ್ ಇಪ್ಪುಂಡು. ಬಟ್ ಇಲ್ಲಾಡ್ ಬತ್ ವರ್ಕ್ ಮಲ್ತಂಡ ನಮಕ್ ಕಮ್ಮಿ ವರ್ಕ್ ತಿಕ್ಕೊಂಡು ಅಂಚಾದ್ ಯಾನ್ ಪನೊಂದುಲ್ಲ. ನಿಕ್ಲೆಗ್ ಸಾಧ್ಯ ಆಯ್ನಾತ್ ವರ್ಕ್ ಫ್ರಮ್ ಹೋಮ್ ಹಿಡ್ದು ಅಲ್ಪನೆ ಪೋದು ಮಲ್ಪುನ ಬೇಲೆ ಎಡ್ಡಿಪ್ಪುಂಡು. ಸೊ ಒಂದೇನೊಂಜಿ ಸಜೆಸ್ಟ್ ಮಲ್ಪುವ. ಬೊಕ್ಕ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಪಂಡ ನಿಗಲ್ನ ಮಂಡೆಡ್ ಇಂಚಿನ ಬರ್ಪುಂಡು ಪಂಡ ಫಸ್ಟ್ಗ್ ಚೈನ್ ಸಿಸ್ಟಮ್ ಒಂದೇ ನಿಗಲ್ನ ಮಂಡೆಡ್ ಬರ್ಪುಂಡು. ಅಂಚಾತ್ ನಮ್ಮನ ವರ್ಕ್ ಅಂಚನೆ ಇಜ್ಜಿ ಡಿಜಿಟಲ್ ಮಾರ್ಕೆಟಿಂಗ್ ಬಗ್ಗೆ ಉಂಡು. ಬಟ್ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಬಗ್ಗೆ ಓಲ್ಲ ಇಜ್ಜಿ ಎಂಕಲ್ನ ಕಂಪೆನಿಡ್. ಬೊಕ್ಕ ಈ ಸೋಷಿಯಲ್ ಮೀಡಿಯಾದ ಇನ್ಫ್ಲುಯೆನ್ಸ್ ಆದ ಬೇಲೆ ಮಲ್ಪುನು, ಸೋಷಿಯಲ್ ಮೀಡಿಯಾದ ಪರವಾದ ಜಾಸ್ತಿ ಬೇಲೆ ಇಪ್ಪುಂಡು. ಬೊಕ್ಕ ನಮ್ಮನ ಕಂಪೆನಿಯ ಪ್ರಾಡಕ್ಟಿನ ಮಾತ ನಿಂಗೆ ಸೇಲ್ ಮಲ್ಪೊಡೊಂದು ಇಜ್ಜಿ ಜಸ್ಟ್ ಸಜೆಸ್ಟ್ ಮಲ್ತಂಡಲ ಯಾವು ಅಲ್ಪಡ್ದೆಲ ನಿಕ್ಲೆಗ್ ಲಾಭ ಉಂದು ಮಲ್ಪರೆ ಆಪುಂಡು. ಸೊ ಅಂಚಾದ್ ಇಂಚಿನ ಮಾತ ಬೇಲೆ ಇಪ್ಪುಂಡು ಸಿಂಪಲ್ ಆದ ವರ್ಕ್ ಮಲ್ಪೊಲಿ. ಬಟ್ ಎಂಕ್ ಆತ್ ಹಾರ್ಡ್ ಇತ್ತಂಡ ವರ್ಕ್ ಎಂಕ್ ಯೂಟ್ಯೂಬ್ ಮಲ್ಪರೆ ಟೈಮ್ಲ ಇಪ್ಪಿದೀಜಿ ನಿಕುಲು ಅಲ್ಪನೆ ಯೋಚನೆ ಮಲ್ಪೊಲಿ ಆ್ಯಂಡ್ ಏತ್ ಸಿಂಪಲ್ ಆದ ವರ್ಕ್ ಮಲ್ತೊಂದುಲ್ಲೆ ಪಂದ್. ಸೊ ಇಂಟ್ರೆಸ್ಟ್ ಇಪ್ಪುನಕುಲು ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪೊಲಿ ಅವಾಯ್. ಬುಕ್ಕ ಸೊ ಎನ್ನ ವರ್ಕ್ದ ಬಗ್ಗೆ ನಿಕ್ಲೆಗ್ ಈತ್ ಏನು ಇನ್ಫಾರ್ಮೇಷನ್ ಕೊಡೊಂದುಲ್ಲೆ. ಬೊಕ್ಕ ಸ್ಯಾಲ್ರಿಲ ಆತೆ ಅಂಕಲ್ನ ಎಜುಕೇಷನ್ದ ಬೇಸ್ ಮಿತ್ತಿಪ್ಪುಂಡು. ಬೊಕ್ಕ 9th ಕ್ಲಾಸ್ರ್ದು ಜಾಸ್ತಿ ಇಪ್ಪುಡು. 9th ಬೊಕ್ಕ 9th ಮುಟ್ಟ ಎಜುಕೇಷನ್ ಮಲ್ತಿಪ್ಪುಡು 9th ಐಡ್ ಬೊಕ್ಕ 9th ಏತ್ಲ ಎಜುಕೇಷನ್ ಆಪುಂಡು. ಬಟ್ 9th ಕಮ್ಮಿ ಬೊಡ್ಚಿ ಎಜುಕೇಷನ್ 10th ಆಪುಂಡು, PUC ಆಪುಂಡು, ಡಿಗ್ರಿಲ ಆಪುಂಡು, ಎನಿ ಡಿಗ್ರಿ ಆಪುಂಡು, ಎನಿ ಕೋರ್ಸುಲ ಆಪುಂಡು. ಅಂಚಾದ್ ಬೊಕ್ಕ ಏಜ್ ಬತ್ತುದ್ಲ ಆತೆ ನಮಕ್ 18 years ಬಿಲೋ ಬೊಕ್ಕ 35 year ಬಿಲೋ ಆವಡು. 18 years ಎಬೋ 35 ಬಿಲೋ ಆವಡು. ಸೊ ಇರೆಗಂಡ್ ಇಂಟ್ರೆಸ್ಟ್ ಇತ್ತನೆ ಹಿಂಗೆ ಕಮೆಂಟ್ ಮಲ್ಪಲೆ ಓಕೆ ರೆಗ್ಯುಲರ್ ಜಾಸ್ತಿ ಫೋರ್ಸ್ ಮಲ್ಪರ ಪೋಪುಜಿ ವರ್ಕ್ ಮಲ್ಪಲೆ ಪಂದು ಯಾನ್ ರೆಗ್ಯುಲರ್ ಬೇಡುನ್ಲ ಇಜ್ಜಿ.
ಸೊ ಅಂಚದ್ದು ಅವು ಒಂಜಿ ಪಂಡ್ರೆ ಇತ್ತಂಡು ಬೊಕ ಗೈಸ್ ಈತ್ ಪೊರ್ತು ಎನ್ನ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಅಪ್ಡೇಟ್ಸ್ ಕೇಂಡರತ. ಸೊ ನಾನು ಲೋಕಲ್ ಆದ ಇಂಚಿನ ಮತ್ತು ಜಾಬ್ದ ಬಗ್ಗೆ ಅಪ್ಡೇಟ್ಸ್ ಉಂಡು ಪಂದ ನಿಗಲೊಟ್ಟಿಗೂ ಶೇರ್ ಮಲ್ಪೊಡು ಪಂದ್ಬೋಯಿದೆ. ಸೊ ಶೇರ್ ಮಲ್ಪುನ ಮೇನ್ ಉದ್ದೇಶದಾದ ಪಂಡ ಯಾನ್ ಅಂಚಿತ್ನ ಮಸ್ತ್ ಯಾನ್ಲ ಅಂಚಿತ್ನ ಪರಿಸ್ಥಿತಿನ ಪೂರ ದಾಂಟದೆ ಬೈದೆ ಅಂಚನೆ ಇತ್ತೆಲ ಕೆಲವರ ಅಂಚಿತ್ನ ಪರಿಸ್ಥಿತಿ ಎಂಕಲ್ಲ ಕಾಡುಂಡು ಬೇಲೆ ಇಜ್ಜಿಂಡ ಅಥವಾ ಅನ್ಎಂಪ್ಲಾಯ್ ಆದಿತ್ತಂಡ ಎಂಚ ಪೂರ ಮಂಡೆ ಹಾಳಾಪುಂಡು ಇಲ್ಲಡ್ ಕೂತೊಂದು ಏತ ಟೆನ್ಷನ್ ಆಪುಂಡು ಅವು ಪೂರ ಎಂಕಲ್ಲ ಗೊತ್ತುಂಡು ನಿಗಲ ಪರಿಸ್ಥಿತಿ. ಸೊ ಐಕಾದಿ ಯಾನಿನಿ ವ್ಲಾಗ್ನ ಮಂತೊಂದುಲ್ಲೆ ಪಂಡ ಎಂಕ್ಲೆ ಕಂಡಲ ಎಂಚಲ ಜಾಬ್ದ ಬಗ್ಗೆ ಅಪ್ಡೇಟ್ಸ್ ತಿಕ್ಕೊಂದಿಪ್ಪುಂಡು ನಿಕ್ಲೆಗ್ಲ ಜಾಬ್ದ ಬಗ್ಗೆ ಅಪ್ಡೇಟ್ಸ್ ಕೆಲವು ಜನಕ್ಕೆ ತಿಕ್ಕುಜಿ ಅಂಚಿತ್ನಕ್ಲೆಗ್ ಎನ್ನ ವೀಡಿಯೋಡ್ ಒಂತಂಡಲ ಹೆಲ್ಪ್ ಆವು ಪನ್ಪುನ ಕಾರಣಕ್ಕೋಸ್ಕರ ವ್ಲಾಗ್ ಮಂತೊಂದುಲ್ಲೆ. ಅಂಚನೆ ಈ ಜಾಬ್ ಅಪ್ಡೇಟ್ಸ್ ಪಂಡ್ರೆ ಕಾರಣದಾದ ಪಂಡ ಈ ಈ ಕೆಲವೊಂಜಿ ಬೇಲೆ ಉಂಡತ ಈ ಕೆಲವೊಂಜಿ ಯಾನ್ ಪನ್ಪುನ ಬೇಲೆ ಕೆಲವು ಐಕ್ ಎಲಿಜಿಬಲ್ ಆದಿಪ್ಪುವೆರ್ ಇಂಕುಲಿತ್ತೆ ಎಲಿಜಿಬಲ್ ಆದಿತ್ತಿಜಿಂಡ ಇತ್ತೆ ಇಂಕಲ ವೀಡಿಯೋ ತೂಪುನ ಮಸ್ತ್ ಜನ ಐಕ್ ಎಲಿಜಿಬಲ್ ಆದಿಪ್ಪುವೆರ್ ಅಕಲೆಡಲ ಅಂಚಿತ್ನ ಸ್ಕಿಲ್ ಇತ್ತಂಡ ಅಕ್ಲೆಗ್ಲ ಈ ಜಾಬ್ ಅಪ್ಡೇಟ್ಸ್ ಆವು ಎಡ್ಡೆ ಆವು ಅಂಚನೆ ಈ ಜಾಬ್ ಒಂತಂಡಲ ಯೂಸ್ಫುಲ್ ಆವು ಪನ್ಪುನ ಕಾರಣಕ್ಕೋಸ್ಕರ ಇಂಥ ವ್ಲಾಗ್ನ ನಿಕ್ಲೆಗ್ ಶೇರ್ ಮಂತೊಂದುಲ್ಲೆ. ಸೊ ಸ್ಟಾರ್ಟ್ ಮಲ್ಪುಗನ ಫಸ್ಟ್ ಯಾನು ಹೀರೋ ಶಕ್ತಿ ಮೋಟಾರ್ಸ್ ನಗಲ್ನ ಮೊಕುಲು ಒಂಜತ್ತು ರಡ್ಡತ್ತು ಒಟ್ಟುಗು ಆಜಿ ಪೊಸಿಷನ್ದ ಬಗ್ಗೆ ಆಜಿ ವರ್ಕ್ದ ಬಗ್ಗೆ ಅಕಲ್ನ ಒಂಜೇ ಕಂಪೆನಿಡ್ ಶೇರ್ ಮಂತೊಂದುಲ್ಲೆರ್ ಎಂಚಿನ ಪಂಡ ಮುಳ್ ಪೊಸಿಷನ್ ಬತ್ತದ ಹೆಚ್ಚರದ ವರ್ಕ್ ಮಲ್ಪರ ಲೆತ್ತೊಂದುಲ್ಲೆರ್ ಅಂಚನೆ ಟೆಲಿಕಾಲಿಂಗ್ ಆಪ್ಷನ್ ಇಪ್ಪುನು ಖಾಲಿ ಫೀಮೇಲ್ಗೆ ಮಾತ್ರ ಅವ ಬೊಕ್ಕ ಫ್ಲೋರ್ ಸೂಪರ್ವೈಸರ್ ಬೊಕ್ಕ ITI ಫ್ರೆಷರ್ ಅದು ಇತ್ತ ITI ಅದು ಫ್ರೆಷರ್ ಉಲ್ಲೇರು ಅಕ್ಲೆಗ್ ಲೆತ್ತೊಂದುಲ್ಲೇರು ಅಂಚನೆ ಮೆಕ್ಯಾನಿಕ್ ಅದು ವರ್ಕ್ ಮಲ್ಪರ ಅಗ್ಲೆಲ್ಲ ಲೆತ್ತೊಂದುಲ್ಲೇರು ಬೊಕ್ಕ ನೆಟೆ ಡ್ರೈವರ್ಲ ಅವಶ್ಯಕತೆ ಉಳ್ಳೇರಿಗೆ ವಿತ್ ಬ್ಯಾಚ್ ದೊಟ್ಟುಗು ಅಕುಲು ಅಪಾಯಿಂಟ್ ಅವ್ರಿಗೆ. ಸೊ ಒಂಜತ್ತು ರಡ್ಡ್ ಅತ್ತು ಆಜಿ 7 ಪೊಸಿಷನ್ ಒಂಜೇ ಕಂಪೆನಿಡ್ ಹೀರೋ ಶಕ್ತಿ ಮೋಟಾರ್ಸ್ ಹಿಡ್ದು ನಿಕ್ಲೆಗ್ ಅಕುಲು ಅಪ್ಡೇಟ್ ಕೊರೊಂದುಲ್ಲೇರ್ ಜಾಬ್ದ. ಸೊ ಯೂಸ್ಫುಲ್ ಆವು ಕೆಲವು ಜನಕ್ಕೆ. ಇತ್ತೆ ಎರಡನೇದ ಅಪ್ಡೇಟ್ಸ್ ಬಗ್ಗೆ ಪಂಡ ಒಂದೊಂಜಿ ಸಿಂಪಲ್ ಆಯಿನ ವರ್ಕ್ ಎಂಚಿನ ಪಂಡ ಒಂದು ಬತ್ತದ 2025 ನ್ಯೂ ಜಾಬ್ ಓಪನ್ ಆತಿನ್ಗೆ ಅಂಚದು ಮೂಲು ಪ್ರೈಮರಿ ಟೀಚರ್ ಅಂಚನೆ ಟ್ರೈನ್ಡ್ ಗ್ರಾಜ್ಯುಯೇಟ್ ಟೀಚರ್ ಲೆತ್ತೊಂದುಲ್ಲೇರು ಪಂಡ ನೆಕ್ ಕಂಪ್ಯೂಟರ್ ಸೈನ್ಸ್ ಆಯ್ನಕುಲ್ ಬೋರ್ಡು ಬೊಕ್ಕ ಟ್ರೈನಿಂಗ್ ತೊಂದಿಪ್ಪುವೆರತ ಮಸ್ತ್ ಟ್ರೈನಿಂಗ್ ಆದ್ ವರ್ಕ್ ಮಲ್ತಿನ ಟೀಚರ್ಸ್ ನಕುಲ್ ಬೋರ್ಡ್ಗೆ ಮೇಯ್ನ್ ಅದು ಕಂಪ್ಯೂಟರ್ ಸೈನ್ಸ್ ಒಂದು ಪೂರ ಎಲಿಜಿಬಲ್ ಇಪ್ಪೊಡು. ಸೊ ಏನು ಜಾಸ್ತಿ ನೆತ್ತ ಬಗ್ಗೆ ಪನ್ರ ಪೋಪುಜಿ ಒಂತ ಪನ್ಪೆ ಅವೇನು ನಿಕ್ಲೆಗ್ ಸೈಡಿಗೆ ಕ್ಲಿಪ್ಪಿಂಗ್ ಪಾಡ್ದಿಪ್ಪೆ. ಸೊ ನಿಗಲ್ ಜಾಸ್ತಿ ಅದೈತ ಬಗ್ಗೆ ಓಲಿಪ್ಪುಂಡು ಎಂಚಿನ ಪಂದ್ ನಿಗಲ್ ಪೂರಲ ಓದೊನ್ಲೆ ಓಕೆನಾ. ಅವಾಯ್ ಬೊಕ್ಕ ಥರ್ಡ್ ಅಪ್ಡೇಟ್ ಬತ್ತದು ಜಾಬ್ ಒಂದು ಮಾಮೂಲಿ ಅದು ನಮಕ್ ಇತ್ತೆ ಕಲ್ದಿನಕ್ಲೆಗ್ ಅಂದತ್ತು ಇತ್ತೆ ಲೋಕಲ್ ಆದ್ ಕಲ್ಪಂದಿಪ್ಪನಕ್ಲೆಗ್ ಈ 10th PUC ಈತ್ ಪೂರ ಮಲ್ತಿನಕ್ಲೆಗ್ ಈ ಜಾಬ್ ಆಪುನ ಬೊಕ್ಕ ಈ ಕಲ್ದಿನಕ್ಲ ಮಲ್ಪರ ಬಲ್ಲಿಂದ ದಾಲೇಜ್ ಕಲ್ದಿನಕಲ್ ಮಲ್ಪರ ಬಲ್ಲಿಂದ ದಾಲೇಜ್ ಅಕುಲ್ಲ ಮಲ್ಪೊಲಿ. ಸೊ ಐಕೋಸ್ಕರ ಒಂದು ಜಾಬ್ನ ಅಪ್ಡೇಟ್ ಮಂತೊಂದುಲ್ಲ ಇಂಚಿನ ಪಂಡ. ಸೊ ಕುಡ್ಲಡ್ ಫುಡ್ ಫ್ಯಾಕ್ಟ್ರಿಡ್ ಬೇಲೆಗ್ ಜನ ಬೋರ್ಡ್ಗೆ ಸೊ ಮೊಗಲು ಟೂ ವೀಲರ್ ಬೋರ್ಡು ಮುಕ್ಲೆಗ್ ಮೇಯ್ನ್ ಅದು ಬೊಕ್ಕ ವಿತ್ ಲೈಸೆನ್ಸ್ ಇಪ್ಪೋಡು ಮುಕ್ಲೆಗ್ ಬೊಕ್ಕ ಆಗಲ್ನ ಈ ಊಟ ವಸತಿ ಪನ್ಪೆರ ತಾವು ಪೂರ ಆಗಲ್ಲ ಎಡ್ದು ಕಡೆ ಹಿಡ್ದೆ ಪೂರ ಫ್ರೀ. ಬೊಕ್ಕ ನಿಗಲಡ ಒಂಜಿ ವೆಹಿಕಲ್ ಇತ್ತಂಡ ಅಂಡ್ ಬೊಕ್ಕ ಐಕೊಂಜಿ ಲೈಸೆನ್ಸ್ ಇತ್ತಂಡ ಆಂಡ್ ಆತೆ. ಸೊ ಗೈಸ್ ತುಯರತ ಯಾನು ಒಟ್ಟುಗು ಮೋಜಿ ಜಾಬ್ದ ಬಗ್ಗೆ ಅಪ್ಡೇಟ್ಸ್ ಕೊರಿಯೆ ಎನ್ನ ವ್ಲಾಗ್ಡ್ ನಿಕ್ಲೆಗ್ ಡೈಲಿ ಆದ ನಾನು ವ್ಲಾಗ್ಡ್ ಒಂಜಾಂಡಲ ಜಾಬ್ದ ಅಪ್ಡೇಟ್ಸ್ ಬಗ್ಗೆ ಡೈಲಿ ಕೊರೊಂದು ಪೋಪೆ ಎರೆಗ್ ಯೂಸ್ಫುಲ್ ಆಪುಂಡು ನಿಗಲ್ ಫುಲ್ ವೀಡಿಯೋ ತೂದು ನಿಕ್ಲೆಗ್ ಬೋಡ ಇನ್ನ ಜಾಬ್ ನಿಗಲ್ ಗೆತ್ತೊನ್ಲೆ. ಸೊ ಎರೆಗ್ಲ ಜಾಬ್ ತಿಕ್ಕು ಜಂದಿತ್ತು ಇಜ್ಜಿ ತಿಕ್ಕುಂಡೆ. ಸೊ ಟ್ರೈ ಮಲ್ಪುನ ಇಟ್ಟಿಪ್ಪುನು ಇಂಕ ಆಪುಜಿ ಅಂತ ಪಂದ್ ಕೂತೊಂಡ ನಮ್ಮ ಏಪಲ ಉದ್ದಾರ ಅವರ ಆಪುಜಿ. ಸೊ ನಿಗ್ಲೆಡ ಮೀನ್ ಇತ್ತ ಕ್ವಶನ್ ಏನು ಇಪ್ಪುನ್ ಪಂಡ ಇರೆಗೆ ಜಾಬ್ ಇಜ್ಜಿ ಬಟ್ ಎಂಕ್ಲೆಗ್ ಜಾಬ್ ಮಾತ ಪಣ್ಣೊಂದುಲ್ಲಾರು. ಸೊ ಅಂಚ ಎನ್ನೊಂದಿಪ್ಪು ನಿಗ್ಲೆಗ್ ಎಂಕ್ ಜಾಬ್ ಇಜ್ಜಿ ಬಟ್ ನಿಗ್ಲೆಗ್ ಮಾತ ಜಾಬ್ದ ಬಗ್ಗೆ ಅಪ್ಡೇಟ್ ಕೊರೊಂದುಲ್ಲ ಯಾನೇ ಜಾಬ್ ಮಲ್ಪೊಲಿ ಅತ್ತ ಇಟ್ಟು ಆಂಡಲ ಅನ್ಪಂದು ಏನು ಯೋಚನೆ ಮಂತೊಂದುಲ್ಲಾರ. ಬಟ್ ಈನ ಗೊತ್ತಾ ಐಟ್ ಕೆಲವು ಜನ ಕೆಲವು ಕಡೆಟ್ ನಮಕ್ ಪ್ಲೇಸ್ ಮಾತ ಪೋರೆ ಆಪುಜಿ ಅಂಚಿತ್ನ ಕಡೆಟ್ ಇಪ್ಪು ಇತ್ತ ಯಾನ್ ಮಲ್ತಿನ ವೀಡಿಯೋನು ಏರಾವರಿ ಕೊಡ್ಲಾಡ್ದು ತೂವೊಂದುಲ್ಲೆ ಅಂದ್ ಪನ್ನಾಗ ಆಯ್ನ ಬರಿಟ್ಟೆ ಇಪ್ಪು ಯಾನ್ ಪನ್ನೆ ಜಾಬ್ ಆಯ್ನ ಪ್ಲೇಸ್ದ ಬರಿಟ್ಟೆ ಆದಿಪ್ಪು ಆಯ್ಗ್ ಪೋರ ಆಪುನ
ಪ್ಲೇಸ್ ಡಿಪ್ಪು. ಸೊ ಐಕೋಸ್ಕರ ನಮಕ್ ಮತ್ತು ಆತಾತು ದೂರ ಪೋದು ಅಂಚಿತ್ತಿನ ವರ್ಕ್ ಪೂರ ಮಲ್ಪರೆ ಆಪುಜಿ. ಐಕ್ ಬೊಕ್ಕ ಕೆಲವು ಕಡೆಟ್ ಯಾನೆ ಕಡೆ ಪಂಡತ ಸ್ಕಿಲ್ಸ್ ಮಾತ ಬೋಡು ಕೆಲವು ಮಾತ ಗ್ರ್ಯಾಜುಯೇಟ್ ಐಕ್ ಅದೇ ಇಪ್ಪುಂಡು ಇತ್ತ ನಮ್ಮ ಪೂರ ಇತ್ತ ಟೀಚರ್ಸ್ ಬೆಲೆಗ್ ಲೆತ್ತೆರ್ನೆಟ್ ಅಂಚ ಪಂದ್ ನಮಕ್ ಈ ಕಂಪ್ಯೂಟರ್ ಸೈನ್ಸ್ದ ಬಗ್ಗೆ ಪೂರ ದಾಲ ನಾಲೆಜ್ ಇಜ್ಜಿ. ಸೊ ನಾಲೆಜ್ ಇಪ್ಪುನಕುಲು ಇಲ್ಲಾಡಿ ಇಪ್ಪುವೆರ್ ಕೆಲವು ಜನ. ಐಕೋಸ್ಕರ ಅಕ್ಲೆಗ್ ಪೂರ ಅಕ್ಲೆಗ್ ಹೆಲ್ಪ್ ಆವು ಪನ್ಪುನ ಕಾರಣಗೋಸ್ಕರ ಯಾನ್ ವ್ಲಾಗ್ನ ಮಲ್ತೀನಿ. ಬೊಕ್ಕ ನೆರ್ದು ಎಂಕ್ ಯೂಸ್ಫುಲ್ ಇಜ್ಜಿಂದತ್ತು ಎಂಕಲ ಯೂಸ್ ಉಂಡು ದಾದ ಬಟ್ ಒಂಜೈಕ್ ಆಲ್ರೆಡಿ ನಾನು ಅಪ್ಲೈ ಮಲ್ತೆ. ಸೊ ವೆಯ್ಟಿಂಗ್ ಉಂಡು ಏನು ಆಪುಂಡು ತೂಡು ಜಸ್ಟ್ ಕೋಡಾತಿ ನಾನು ಅಪ್ಡೇಟ್ ಮಲ್ತೀನಿ. ಐಕ್ ಅದು ನಾನು ವೆಯ್ಟ್ ಮಂತೊಂದು ಲೈಕ್ಗೋಸ್ಕರ ಬೊಕ್ಕ ಒಂದು ಎಂಕ್ ಇಷ್ಟ ಆಯ್ನಂಚಿನ ಬೇಲೆಗೆ ನಾನು ಅಪ್ಲೈ ಮಲ್ತೀನಿ. ಸೊ ವೆಯ್ಟ್ ಮಂತೊಂದು ಲೈಕ್ಗೋಸ್ಕರ. ಸೊ ನಿಗಲ್ಲಾತೆ ಯಾನ್ ಪನ್ಯ ಜಾಬ್ನು ನಿಕ್ಲಿಗೆ ಯೂಸ್ಫುಲ್ ಆಪುಂಡು ಪಂದ್ ಯಾನ್ ಇನ್ನೊಂದುಲ್ಲ. ಸೊ ಮಿಸ್ ಮಲ್ಪಂದೆ ಪ್ರತಿದಿನ ಎನ್ನ ವ್ಲಾಗ್ ಅಂತೂಲೆ ಒಂಜಿ ಆಂಡಲ ನಿಕ್ಲಿಗೆ ಅಟ್ಲೀಸ್ಟ್ ಜಾಸ್ತಿ ಪಂಡ ಒಂಜಿ ಆಂಡ ನಿಕ್ಲಿಗೆ ಯಾನ್ ಜಾಬ್ದ ಬಗ್ಗೆ ಅಪ್ಡೇಟ್ಸ್ ಕೊರೊಂದಿಪ್ಪೆ. ಸೊ ರತ ಗೈಸ್ ಎಂಚೆತ್ತನ್ನ ಏನಿತ್ತ ವ್ಲಾಗ್ ಪಂದ್ ಎಂಕಂತೂ ಮಸ್ತ್ ಖುಷಿ ಆವೊಂದು ಏನಿತ್ತ ವ್ಲಾಗ್ ಮಂತ್ ದಾಯಕ್ ಪಂಡ ಎಂಕ್ ಎನ್ನಂಚನೆ ಪಾಪ ಮಸ್ತ್ ಜನ ಜಾಬಿಗೆ ಬಂದು ಮಸ್ತ್ ಜನ ವೆಯ್ಟ್ ಮಂತೊಂದಿ ಇಂಚಿತ್ನ ಜಾಬ್ ಅಪ್ಡೇಟ್ಸ್ಗೋಸ್ಕರ. ಸೊ ಒಂಜಾಂಡಲ ಏನು ಯೂಸ್ಫುಲ್ ಆಯ್ನ ಅಂಚಿತ್ನ ವೀಡಿಯೋ ಮಲ್ತೈತೆ ಅವು ಇಂಕೊ ಖುಷಿ ಆಯ್ನ. ಈತ ದಿನ ವೀಡಿಯೋ ಮಲ್ತೇನ ಇಂಕೊ ಗೊತ್ತಿಜ್ಜಿ ಬಟ್ ಈ ಇನ್ನಿತ್ತ ವೀಡಿಯೋ ಮಾತ್ರ ಇಂಕ ಮಾತ್ರ ಫುಲ್ ಖುಷಿ ಆಯ್ತು ಅಂಚಿತ್ನ ವೀಡಿಯೋ ಮನಸ್ಸಿಗೆ ಇಂಕ್ಲ ಮಸ್ತ್ ಖುಷಿ ಕೊರೋಣ ಇಂಚಿತ್ನ ವೀಡಿಯೋ ಮಲ್ತನೇ ಇದ್ದು. ಸೊ ನನ್ನ ಫುಲ್ ಜಾಲಿ ಮಂತಂಪೋಕ ಜಾಬ್ ಎರೆ ತಿಕ್ಕುಜಿ ಜಾಬ್ ಮಾತಿರೆಗ್ಲ ತಿಕ್ಕೊಂಡು. ಸೊ ನಿಗಲ ಟ್ರೈ. ಸೊ ಗೈಸ್ ಈ ವ್ಲಾಗ್ನ ಇಲ್ಲಿಗೆ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ಒಂಜಿ ಹೊಸತ್ತು ವ್ಲಾಗ್ ದೊಟ್ಟು ನಿಗಲೊಟ್ಟಿಗೆ ಅಂತ ತಿಕ್ಕುವೆ ಅಡೆ ಮುಟ್ಟ. Take care. Bye bye. Thank you for watching. Yeah.